ತುಳುನಾಡ ರಕ್ಷಣಾ ವೇದಿಕೆದ 10ನೇ ವರ್ಷದ ನೆಂಪುಗಾದು ತೌಳವ ಉಚ್ಚೆಯ ನಡಪಾಯಿರಿತ್ತದು ಅವಿತ ಭಿನ್ನೋಯ್ತೊನ್ನ ಲೇಸ್ ಬಿಡುಗಡೆ ಕಾರ್ಯಕ್ರಮ ಕುಡ್ಲದ ಉರುವ ಸ್ಟೋರ್ ತುಳು ಭವನೋಡು ನಡೆತಂಡ. ತುಳುನಾಡ ರಕ್ಷಣಾ ವೇದಿಕೆದ 10ನೇ ವರ್ಷದ ನೆಂಪುಗಾದು ತೌಳವ ಉಚ್ಚೆಯ ನಡಪಾಯಿರೆ ಅಟ್ಟಣೆ ಆದಿತ್ತಂಡ. ಕಾರ್ಯಕ್ರಮಗೂ ಭಿನ್ನೋಯ್ತನ್ನ ಓಲೆ ಬಿಡುಗಡೆ ಸೋಮವಾರ ಉರುವ ಸ್ಟೋರ್ದ ತುಳು ಭವನೋಡು ನಡೆತಂಡ. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ತೌಳವ ಉಚ್ಚೆಯಗೂ ಭಿನ್ನೋಯ್ತೊನ್ನ ಓಲೆ ಬಿಡುಗಡೆ ಮಲ್ತಿರ. ತುಳು ಭಾಷೆ ಸಂಸ್ಕೃತಿನ ಒರಿಪೆರೆ ಪ್ರತಿಯೊರಿಲ ಪುಣೆ ಉಡುಂದು ಸ್ವಾಮೀಜಿ ಪಂಡಿರ. ಇನಿ ಎಡ್ಡೆ ಉದ್ದೇಶದ ಒಂದು ಈ ತುಳುನಾಡ ರಕ್ಷಣಾ ವೇದಿಕೆ ಅಂತ ಪಂಡ ನಂದು ಪಕ್ಕ ಮನಸ್ಸಿಗೆ ಬರ್ಪಣೆ ಹೋರಾಟದ ಮನೋಭಾವ ಇದ್ದ ನಮ್ಮ ತುಳುಕುಲ ಈ ಹೋರಾಟದ ಮನೋಭಾವದ ಒಂದೇ ಅಗತ್ಯತೆ ಉಂಟ ಅಂತ ತೋರಿದು ದಾನಿಕೆಲ್ಲ ಸ್ವರಕ್ಕೆ ಏನೊಂದಿದೆ ನಮ್ಮ ಮಾತು ಅವಳು ಕಾರ್ಯಕ್ರಮ ಹುಡುಕು ನಡೆ ಮುಗಿದು ದುಂಬುದಾದ ಎಲ್ಲ ಪಾತ್ರವನ್ನು ದುಂಬೊಯ್ದಳದಾಲ ಅಡೆ ಇತ್ತು ಎಲ್ಲಿ ಒಂಜಿ ಆಸೆ ಪುಟ್ಟದು ಉದಾಹರಣೆ ಇಂಚಿನ ಅಧ್ಯಕ್ಷರು ಮಾತಾಡ್ಕೊಂಡಾಗ ಕೊಂಚೂರು ವೇಗ ಕೊರಗಿದೆ ಒಂದು ವಿಶ್ವಾಸ ಇಂಕಲ ಉಂಟು. ವೇದಿಕೆದ ತಾಪಕ ಗುರ್ಕಾರ್ಯರು ಯೋಗೀಶ್ ಶೆಟ್ಟಿ ಜಪ್ಪು ಗುರ್ಕಾರ್ಮೆ ವಹಿಸದಿತ್ತರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಯರು ಎಸಿ ಭಂಡಾರಿ, ಎಚ್ಎಂಎಸ್ ರಾಜ್ಯ ಗುರ್ಕಾರ್ಯರು ಸುರೇಶ್ ಚಂದ್ರ ಶೆಟ್ಟಿ, ಕನ್ನಡ ಸಾಹಿತ್ಯ ಪರಿಷತ್ ಜಿಲ್ಲಾ ಗುರ್ಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ, ರಾಘವೇಂದ್ರ ರಾವ್, ಬಿಎ ಮೊಹಮ್ಮದ್ ಅನೀಫ್, ಮಲ್ಲಾರ್ ಜಯರಾಮ್ ರಾಯ್, ನಿಟ್ಟೆ ಶಶಿಧರ ಶೆಟ್ಟಿ ಪಾಲ್ದೆತ್ತೊಂಡೆರ.